ರಾಜೀವ ಪನೀರ ಮಾತೆಲ್ಲ ಬಂತಾರೆ ರಾಹುಲ ರಾಜವೇರ್ ಮಂತ್ರಿ ಸೇನಾಧಿಪತಿಗಳ ಜೋಕುಲು ಅಕ್ಲೆಗೆ ದಾಲ ಮಂಡ ಬೆಚ್ಚಿಜ್ಜಿಂದು ಏರ್ ಬನ್ನು ನಮಕ್ ಪನೋದ ಮಂಡ ಬೆಚ್ಚಿಜ್ಜಿ ಒಂಜಿ ಮಂಡ ಬೆಚ್ಚ ನಿಕ್ಕಲ ಉಂಡು ಓ ಬಲ್ಲಗೆ ನಮಕ್ ಮದಿಮೆ ಆಯ್ತದೆ ತಿಕ್ಕುಂಡ ನಮ್ಮ ನಾಡೋದು ಪೋಯ್ದನೇ ಬತ್ತೀನಿ ಒಂಜಿಲ ತಾಗುಜಿ ಅವೇ ಒಂಜಿ ಮಂಡ ವೆಚ್ಚ ಇಂಕ ಇನಿ ಮುಟ್ಟಲ ಕಾಡೊಂದುಂಡು ದಾದನ ಪನೋಡುನಲ್ಲ ದಾದ ವಿಷಯ ತೆರಿ ನಮ್ಮ ಹೆಣತಿನ ಮಿತ್ರೆ ಉಲ್ಲಾಸ ಆತ್ಮೀಯ ಮಿತ್ರೆ ಅರಸು ಬಗ್ಗೆ ಒಂಜಿ ಒಕ್ಕನೆ ಕಡಪುಡ್ತಿ ಎಂಚಿನಗೆ ನಿಶ್ಚಿತಾರ್ಥಕ್ಕೂ ನಮ್ಮ ಬರೋಡು ಆಯಗೆ ಆಯಗೆನಾ